ಚಾನಲ್ ಯಾನಿಕ್ಲ ಮೋಕಿದ ತನ್ವಿ ಸುವರ್ಣ ಇನಿ ಎಂಕಲ್ ದೂರ ಪೋಂದುಲ್ಲ ಬಂಡ ಯಾನ್ ಮುರಣಿಯ ಬಂದಿರ್ತದೆ ನೆಕ್ಸ್ಟ್ ಬ್ಲಾಗ್ ಬಂದು ಅವೇ ಡಿಂಪಲ್ನ ಡಿಂಪಲ್ನ ಮದುವೆದ ಮೆಹಂದಿಗೆ ಪೋಂದುಲ್ಲ ಎಂಕಲ್ ಪೂರ ರೆಡಿ ಆದಿತ್ತ ಹಾಸ್ಟೆಲ್ ಬಿದ್ದಾಗ ಸೊ ತೂಕ ಏನು ಚೆಪ್ಪುನು ಬ್ಯೂಟೀಸ್ ಫುಲ್ ಶೆಕೆ ಅಂಚ ಇತ್ತನೆ ಬೇಕಾರು ನೋಡು ಎಂಕ್ಲ ಮೇಕಪ್ ಜಾರು ನಾನು ಸ್ಟೇಟ್ ಬ್ಯಾಂಕ್ ಬಸ್ ಕುಲ್ದ ಮೇರೆಗೆ ಮಸ್ತ್ ದೂರ ಅಂಡಿಗೆ ಮಾರಿ ಇಂಚಿನ ಖಾಲಿ 1 ಅವರ್ ಜರ್ನಿ ಇಪ್ಪುನು ಎಂತ ಸಾಕಾಂಡುಗೆ ಮೊನ್ನೆ ಇಲ್ಲಾಗ 2:30 ಗಂಟೆ ಸಾದಿ ಉಂಡು ಇಂಕ್ಲಿಗಿತ್ತೆ ಮೊನ್ನೆ ಇಲ್ಲಡೆ ಪರ 1 ಗಂಟೆ ಸಾದಿ ಕುಪ್ಪೆ ಪದ ಅಡೆ ಪಾರ ಇಂಕ್ಲು ಮೇರೆಗೆ ಸಾಕಾಂಡಿಗೆ ಸ್ಟೇಟ್ ಬ್ಯಾಂಕ್ ಒಂಜಿ ಸೈಡ್ ಬಡಾಪಡಿ ಇತ್ತೆ ವನಸ್ ಮಂತ್ ಬರ್ತೀನಿ ಒಂಜಿ ಬಸ್ ಹಿಡ್ದು ಜತ್ತ ಜ್ಯೂಸ್ ತೆತ್ತೊಂಡ ಇತ್ತೆ ಕುಡೊಂಜಿ ಬಸ್ ಇಟ್ಟು ಕೋಡ್ ಕುಪ್ಪೆ ಪದವದ ಬಸ್ ಇಟ್ಟು ಎಡ ಪದವ್ರು ಜತ್ತಿ ಮೇರೆ ಸಾಕಾತು ನಂದೆ ಬಂಜಿಗಿಜ್ಜನ್ಲಕ್ಕ ತಿನ್ನೊಂದುಲ್ಲ ಮಾರಿ ಎಂಚಿನ 1 ಗಂಟೆದ ಜರ್ನಿ ಬಂದಿನಿ ಮಲ್ಲ ಟ್ರಿಪ್ಪು ಪೋಯ್ಲಕ್ಕ ಮನ್ಪಲ್ ಓ ಅಕ್ಕ ಕುಂಡಿಬೇಕು ಅಂದ್ರೆ ನಾಚಿಗೆ ಪೂಜನಿಕ್ ಇಷ್ಟೊತ್ತು ಬೇಡ ಅಂತಿದ್ರು ಮತ್ತೆ ಮೇರೆಗೆ ಮಸ್ತ್ ಸಾಕಾತು ಅಂಚ ಆಯ್ತಾ ರಿಕ್ಷಾಡಿಲ್ಲ ಫೋನಿಲ್ಲ ಎಂಕ್ಲು ಇಲ್ಲದಡೆ ಬತ್ತ ರೀಚ್ ಆಯ ರಿಕ್ಷಾಡ್ ಬತ್ತ ಜತ್ತ ಇತ್ತೆ ಪೋಡು ಫುಲ್ ಎಕ್ಸೈಟ್ಮೆಂಟ್ ಆವೊಂದುಂಡು ಪೊಡಿಗೆ ಆವೊಂದುಂಡು ದಾದನ ಗೊತ್ತಜ್ಜಿ ಒಂಥರ ಪೊಡಿಗೆ ಅಲ್ಲಿ ನೆರ್ಪಲ್ ಗ್ಯಾರಂಟಿ ಎಂಕ್ಲು ಲೇಟ್ ಆಂಡ್ ಆ್ಯಕ್ಚುಲಿ ಎಂಕ್ಲು ಒಂಜಿ ಬಸ್ ಮಿಸ್ ಆದ್ ಲೇಟ್ ಆಂಡ್ ತೂಕ ಪೋಯ್ ಇಲ್ಲಡೆ ಬರ್ಪುನ ಅವಂದೆ ದಾದ ದೂರ ಮಾರ ಮೊಕ್ಲೆ ಸಾಕಾಂಡ್ ಇತ್ತಿನ ಬತ್ತಿನ ಪೂರ ತಿನ್ನೊಂದು ಬತ್ತೇರು ದೀಪ ಸೂಪರ್ ಮಸ್ತ್ ದಿನಾಯಕ ತಿಕ್ಕಿನಿ ನೀರು ತಿಕ್ಕಿನಿ ಮಸ್ತ್ ದಿನಾಯಕ ಅಲ್ಲಿ ನಾಚಿಗೆ ಹಬ್ಬುಂಡು ಮೊಲೆನ ಗುಡ್ತೆ ಪಾನಿ ಒಂಜಿ ಮದುವೆದವಳು ಹಾಯ್ತಾರೆ ಅದ ವಿಡಿಯೋ ಮೋಲೆನ್ನ ವ್ಲಾಗ್ ಫಸ್ಟ್ ಮಸ್ತ್ ಇಂಕ್ ಸಪೋರ್ಟ್ ಮಂತೊಂದಿತ್ತಲೆ ಅದು ಸ್ಟಾರ್ಟಿಂಗ್ ಬ್ಲಾಗ್ ಮಂತ್ನಾಗ ಒಂಚೂರು ಬಿಸಿ ಆಯಲ್ಲ ಬಟ್ ಎಡ್ಡೆ ಸಪೋರ್ಟ್ ಮಂತೊಂದಿತ್ತಾರೆ ಇಂಕ ಅಂದ್ರೆ ಎನ್ನ ಬ್ಲಾಗ್ ಫಸ್ಟ್ ಟೈಮ್ ಬರ್ತೀನಿ ಬಿಸಿ ಇಲ್ಲ ಮದಿ ಮಲ ಕಾಂಟಿ ಆಯದು ಫಸ್ಟ್ ಆಂಟಿ ನೆಕ್ಸ್ಟ್ ಮದಿ ಮಲ್ ಮೋದು ಗೊತ್ತುಜಿ ಪಂಡ್ರೆ ಅಪ್ಪುಜಿ ನೆಕ್ಸ್ಟ್ ಮೇರ್ ಒಂಜಿಲ್ಲೇರು ಮದಿ ಮಲ್ ಮಾರ ಮೊಕ್ಕಲ ಮದಿ ಮೇಗ ಬರೋಡೆ ಎಂಕಲ ಮದಿ ಮೇಗ ಬರ ಇರು ಮೊಕ್ಕೆನ್ನ ಬಾಲೆ ಶಾಲೆ ಒಬ್ಬರು ಮನ್ವೇರು ಈ ಕುಲ್ಲಲ್ಪ ಪ್ರಸಾದ ತಿನ್ನೊಂದಿಲ್ಲ ಶಪಥ ಮಸ್ತ್ ಇಷ್ಟ ಸತ್ಯನಾರಾಯಣ ದೇವರ ಪ್ರಸಾದ ಸುತಂ ಶೋಕ ವಿನಾಶ ಕಾರಣಂ ನಮಾಮಿ ವಿಘ್ನೇಶ್ವರ ಪಾದ ಪಂಕಜಂ ನಮಃ ದಾರಿ ತೋರಿತು ನೋವನಿಗೆ ಬಾಳಿನಲ್ಲಿ ನೆಮ್ಮದಿಯನ್ನು ಕರುಣಿತು ನೋವನಿಗೆ ಬಾಳಿನಲ್ಲಿ ನೆಮ್ಮದಿಯನ್ನು ಕರುಣಿತು ನೋವನಿಗೆ
ಶ್ರೀಪುರಂ ಕಾಗದ ಬಂದಿದೆ ಕಮಲನಾಭನದು ದಾದ ಉಂಟು ಪುನಃ ಹೋದು ಮನ್ಪೋಡು ಹುಷಾರಿಲ್ಲ ರಾವ ಹಾ ಹುಷಾರಿಲ್ಲ ರೀ ವಿಪ್ರರಿಗೆಂದೆಂದಿಗೂ ಎಡಗಿರಿ ಕೊಟ್ಟರೆ ಕಂಟಿ ಹೋಗು ಕಡಿಲಿ ಕೊಟ್ಟರೆ ಕಂಟಿ ಹೋಗು ನನ್ನ ಕಲ್ಪನೆ ಇಪ್ಪನಾದ್ದು ಸಂಪ್ರದಾಯ ನಮ್ಮ ಈ ತುಳುನಾಡದ ಬಗ್ಗೆ ಏತುಗುಗ ನನ್ನ ಕಮ್ಮಿ ದಾಯಗಂದು ಬಂಡ ಪಂಚವರ್ಣದ ಪುಂಚದ ಮಣ್ಣು ನಮ್ಮ ಈ ತುಳುನಾಡು ನಾಗನಿಡತ್ತ ಸರ್ಪಜಿಡತ್ತ ಪಂಚೋಳಿದ ಮಣ್ಣು ನಮ್ಮ ಈ ತುಳುನಾಡು ಅವು ಎದೋ ಕಲೆ ಕಾರ್ಮಿಕಲು ಪುನಂಚಿನ ಇಂಚಿತ್ತಿ ತುಳುನಾಡದ ಮಣ್ಣುಡು ನಮ್ಮ ಪುಟುದನ್ನ ಐಕ ಪುಣ್ಯವಾಗಿ ಪಡೋದನೆ ಅಂಜಾದವರ ಪರಶುರಾಮ ದೇವರನಿ ಎನ್ನೊಂದು ಅಂಜನೆ ನಮ್ಮ ಉಯ್ಯ ಒಂಜಿ ಲೇಸಂ ಸುರ ಮಲ್ಪೊಡುದುಂಬು ದೇವರ ನರಕೆ ಅನಪೊಡಿಗೆ ಅಂಜಾದಿ ಈ ಲೇಸಕದಾಲ ತೊಂದರೆ ಹೊಂದಿಲಕ ಪೊರುಳು ಡಾಬ್ಲಕ ವಿಘ್ನ ಬರಂದಿಲಕ ವಿಘ್ನ ವಿನಾಯಕ ದೇವರನ್ನು ಸುರಿತದ್ದು ಅರ್ನ ಶ್ಲೋಕವನ್ನು ಬಂದು ಈ ಲೇಸ ತುಂಬತ್ತ ಭಜನೆದೀಗ ಬೈದ ನಂಚಿನ ಮಾತ ಬಿನ್ನೆರ್ಲ ಕುಲ್ದಿನಲ್ಪಡ್ದೆ ಕೈ ಮುಗಿದ ನಟ್ಟಗ ಶುಕ್ಲಾಂ ಭರಧರಂ ವಿಷ್ಣು ಸೂಪರ್ ಆದಿತ್ತಡ ಮಾತ್ರ ಎಲ್ಲ ಸೂಪರ್ ಯಾರ ಸಾಧ್ಯ ಈ ಪ್ರೋಗ್ರಾಮ್ ಸೂಪರ್ ಯಾರ ಸಾಧ್ಯ ಅದಕ್ಕೋಸ್ಕರ ನಿಕ್ಕುಲು ಎಂಡ ಒಂತೆ ಪಾತ್ರಗಳು ಪಾತ್ರದ ಮಾತ್ರಲ್ಲ ಎಸ್ ಪಾತ್ರ ಇರುತ್ತೆ ಸುರುಕಾದ ಡಿಂಪಲ್ ಮೇರ್ನ ಮದರಿಂಗಿದಲ್ಲಿ ಹೆಸರು ಬೈದ ನೆಚ್ಚಿನ ಮಾತ ಬಿನ್ನರನ್ನ ಎದುಕೊಂಡು ಎನ್ನ ಪರಿಚಯ ಮಾಡ್ಕೊಂಡು ನಂಡ ಎನ್ನ ಬುಧರಿ ಸಂದೇಶ್ ಉತ್ತಪ್ಪದ ಎಸ್ ಮಾತ್ರೆಗಳ ಪರಿಚಯ ಉನ್ನತಿ ಎಸ್ ಪರಿಚಯ ಇಜ್ಜಾನಕ್ಲೆ ಪರಿಚಯ ಆಂಡದೆ ಎಸ್ ನನ್ನ ನಿಕ್ಕುಲು ಆರಾಮ ಪಾತ್ರ ಉಳ್ಳದೆ ಪಾತ್ರ ಮಾತ್ರಲ್ಲ ಪಾತ್ರದ ಮಾತ್ರಲ್ಲ ಎಸ್ ನಿಕ್ಲನ್ ಮರ್ಲು ಕಟ್ಟಾರೆ ದಾದನ್ನು ಬಂದ ಯಾನು 3, 2, 1 ಸ್ಟಾರ್ಟ್ ಬಂದೆ ಅಪ್ಪನಿಗೆ ಮಾತ್ರಲ್ಲ ಒಟ್ಟಿಗೂ ಸೇರೊಂದು ಹೊರ ಚೂರಾದ ತಾಟಿ ಕೊಟ್ಟೋಡು ಸೊ ಎಂಚ ತಾಟಿ ಕೊಟ್ಟೋಡು ಬಂದ ನಮ್ಮ ರಟ್ಟು ಕೈಲ್ಲ ಮಿತ್ತದಿರ್ತದೆ ಜೋರಾದ ತಾಟಿ ಕೊಟ್ಟೋಡು ಓಕೆ ಆರ್ ಯು ರೆಡಿ 3 2 1 ಸ್ಟಾರ್ಟ್ Romai, kudla, Petra, kudla. Yes, on chur, kaya itu betul cuma, yes nama betul. मेरे डांस Yes, vacation ने dance वाले बरड़ी आते रहे, नीति करना पड़ता क्या? Thank you so much, Anna. This muji jangan le.
ಪದ್ಯ ಒಂತುನಲ್ಲ ಡ್ಯಾನ್ಸ್ ಒಂದು ಯಾವ ಡ್ಯಾನ್ಸ್ ಬರದಾಟಿ ಎಸ್ ಥ್ಯಾಂಕ್ ಯು ಸೊ ಮಚ್ ಅಣ್ಣ ಇನ್ನ ಖುಷಿಗೆ ಡ್ಯಾನ್ಸ್ ಮಾಡ್ತಾ ರೆಡಿ ಆಗ್ತೀರಿ ಇದು ನನ್ನ ಬರದಾಟ್ಯ ಆತು ಸೋಕು ಡ್ಯಾನ್ಸ್ ಮಾಡ್ಕೊಂಡು ಪತಿ ಹೋಗ್ತಾನೆ ಬಾಳ ಸೋಕು ಡ್ಯಾನ್ಸ್ ಮಾಡ್ತಾರೆ ಹೊರ ಜೋರಾದ ನಾಟಿ ಬಿಟ್ಟು ವಿನಾ ಚೆನ್ನಾಗಿ ಇನಾಮ ಬರೆಯಾರೆ ಓಬೈ ಪೂಜಾರು ದಯಮಾಲ್ತು ನಿಮಿತ್ತ ಶಾವಡಿ ಬರ್ತೆ ಅವ್ನು ಎಲ್ಲಿ ಇನಾಮ ಬರುತ್ತೆ ಐಗೆ ನಿಗಳು ಆನ್ಸರ್ ಮಾಡ್ತಾರ ಓಕೆನಾ ಶ್ರಾವಣಿ ಅಂತ ದಾದ ಕ್ವಶನ್ ಅಂದ್ಕೊಂಡ ನಮ್ಮ ಗುಡ್ಲದ ಫೇಮಸ್ ನಲಿಕೆ ಹೂ ಎಸ್ ಪಿಲಿ ನಲಿಕೆ ಎಸ್ ಹೊರಗೆ ಜೋರ ನೆಂಚಿನ ದಾಟಿ ಕೊಟ್ಟುಗಣಿ ಸೊ ದಾಯಕಪ್ಪ ಏನು ಕ್ವಶನ್ ಕೇಂದ್ರ ಅಂದ್ಕೊಂಡ ಇತ್ತೆ ನಮ್ಮ ಪಿಲಿತ್ತ ಒಂದು ಪದ್ಯನ ಮಾಡುವ ಸೊ ನಮ್ಮ ಮಾತೆಲ್ಲ ಒಟ್ಟು ಸೇರೊಂದು ಹೊರ ಪಿಲಿ ನಲಿಕೆ ನಲ್ತನ್ನ ಆಡಿ ಎಸ್ ತಾಸದ ಬೆಟ್ಟಗೆ ಊರದ ಬೆಲಿಗಳು ನಲ್ಗುಣಂಚಿನ ಪೊರ್ಲು ಅವೇ ತಾಸದ ಬೆಟ್ಟಗೆ ನಮ್ಮ ಊರದ ಪೊಣ್ಣು ಬೆಲಿಗಳು ನಲ್ಗುಣಂಚಿನ ಪೊರ್ಲು ಏರ ಕಣ್ಣು ಬಾರಿ ಸಂಪು ಪೊಣ್ಣು ಬೆಲಿಗಳು ನಲಿಬ ರೆಡಿ ಆಗ್ತಿರು ಬರಡ ಬಿಲಿ ಎಸ್ ಬಿಲ್ಲಿ ಅಂತ ಜೋರ್ ಇತ್ತು ಬಾರಿ ಶೋಗುರು ಬಿಲ್ನಲ್ಲಿಗೆ ಅಂತಾರೆ ಹೊರ ಜೋರ ನೆಂಚಿನ ತಾಟಿ ಕೊಟ್ಟಿದ್ದಾನೆ ಎಸ್ ಬಂದ್ರೆ ಈ ಬಿಲ್ನಲ್ಲಿಗೆ ಬಂದ್ಬಿಡು ಅಂಚಿನ ಕಾಲಿ ನಮ್ಮ ತುಳುನಾಡು ಮಾತಾಡುತ್ತೆ ಕಾಲಿ ನಮ್ಮ ಕರ್ನಾಟಕದ ಮಾತಾಡುತ್ತೆ ಕಾಲಿ ನಮ್ಮ ದೇಶದ ಮಾತಾಡುತ್ತೆ ಇಡೀ ಪ್ರಪಂಚದ ಪುಗರ್ತೆ ಪಡೆದ ನೆಂಚಿನ ನಲಿಕೆ ಎತ್ತು ನಂಡ ಅವು ನಮ್ಮ ಈ ತುಳುನಾಡದ ಬಿಲ್ನಲ್ಲಿಗೆ ಅದಕ್ಕೋಸ್ಕರ ನಮ್ಮ ಬಿಲ್ನಲ್ಲಿಗೆ ಹೊರಗೆ ಬಂದು ಬರ್ತಾನೆ ನೆಂಚಿನ ಬುಳೆ ಬಂದು ಬರ್ತಾನೆ ನೆಂಚಿನ ಪ್ರತಿವರೆಲ್ಲ ನಮ್ಮ ಮಾತಾಡೋ ಸೇರಿದು ಹೊರ ಜೋರ ನೆಂಚಿನ ತಾಟಿ ಬಿಟ್ಟರು ಓಕೆ ಸೊ ಮಧ್ಯದ ಅಂದ್ಕೊಂಡೆ ಹೋಟೆಲ್ ಹೋಟೆಲ್ ಐತಪ್ಪ ನನ್ನ ಹೋಟೆಲ್ ಇಡ್ಲಿ ಹೊಟ್ಟೆ ಅಂಬಟೆ ಉಂಡು ಮೂಲು ಸೋಕದ ಮತ್ಯ ಇರೇ ಬಂದವರು ಅಲ್ಲಿ ಹೋಟೆಲ್ ಹೋಟೆಲ್ ಇಸ್ಮಲ್ನೆ ಬಂತ ಹೋಟೆಲ್ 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 ಆಯ್ತಪ್ಪ ನನ್ನ ಹೋಟೆಲ್ ಆಯ್ತಪ್ಪ ನನ್ನ ಹೋಟೆಲ್ ಇಡ್ಲಿ ಹೊಟ್ಟೆ ಅಂಬಟೆ ಇಡ್ಲಿ ವಡೆ ಉಂಡು ಮೂಲು ಉಂಡು ಎಸ್ ಇತ್ತ ಮೇರ್ ಬಂದ್ಬೇಡಿ ಎಸ್ ಬಲೆ ಎಸ್ ಪ್ರಣಾಮ ಬಲ್ಲೆ ಹೋಟೆಲ್ ಹೋಟೆಲ್ ಆಯ್ತಪ್ಪ ನನ್ನ ಹೋಟೆಲ್ ಇಡ್ಲಿ ಹೊಟ್ಟೆ ಅಂಬಟೆ ಉಂಡು ಮೂಲು ಹೋಟೆಲ್ ಹೋಟೆಲ್ ಆಯ್ತಪ್ಪ ನನ್ನ ಹೋಟೆಲ್ ಇಡ್ಲಿ ವಡೆ ಅಂಬಡೆ ಉಂಡು ಮೂಲು ಎಸ್ ಹೋಟೆಲ್ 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 ಅನ್ಬೇ ನಮ್ಮ ತಿರುತುರ್ಗದ ನೆಚ್ಚಿನ ಪ್ರತಿಯೊಬ್ಬರೆಲ್ಲ ಜೋರಾದ ಐತಪ್ಪ ನನ್ನ ಹೋಟೆಲ್ ಅಂತ ಮಾಡೋದು ಓಕೆ ಯಾರು ನೋಡಿ ಯಾರು ಅನ್ಬೇ ಇಡ್ಲಿ ವಡೆ ಅಂಬಡೆ ನಿಖಲು ಉಂಡು ಮೂಲು ಮಾಡೋದು ಓಕೆ ಯಾರು ನೋಡಿ ಹೋಟೆಲ್ ಹೋಟೆಲ್ ಇಡ್ಲಿ ಹೊಟ್ಟೆ ಅಂಬಡೆ ಆಯ್ತಪ್ಪ ನನ್ನ ಹೋಟೆಲ್ ದಾದ ಮಾತಿತ್ತು ನೀ ಇಡ್ಲಿ ವಡೆ ಅಂಬಡೆ ಎಸ್ ಇಡ್ಲಿ ಹೊಟ್ಟೆ ಅಂಬಡೆ ಸೊ ಇತ್ತ ದಾದ ಗೇಮ್ ಅಂತ ಬಂದ ನಿಖಲು ಗುಪ್ಪೆ ಬದೋಡು ಒಂಜಿ ಹೋಟೆಲ್ ಮಾಡಿ ಅಂದೇನಲ್ಲೇ ಸೊ ಹೋಟೆಲ್ ಮಾಡಿಬೇಕು ಹೋಟೆಲ್ಗೆ ಒಂಜಿ ಬುಧರ್ನ ದೀವೋಡು ಬುಧರ್ನ ದೀದು ನಿಖಲ ಹೋಟೆಲ್ ದಾದ ಮಾತ ತಿಂಡಿ ಇನ್ನೊಂದು ಪಟ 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 ಅಂತ ಪಣದು ಬರೋಣ ಈ ಗೇಮ್ ಅಲ್ಲಿ ಒಂಜಿ ಟ್ವಿಸ್ಟ್ ಉಂಡು ಆ ಟ್ವಿಸ್ಟ್ ನೆನ್ಬೇಕಂತ ಸಾರಿ ರೆಡಿ ಎಸ್ ವೈಷ್ಣವಿ ರೆಡಿ ಅದೇ ನಮ್ಮ ಹೋಟೆಲ್ ಹೋದಾರ ವೈಷ್ಣವಿ ಬರ್ಗರ್ ಪಿಜ್ಜಾ ಸ್ಯಾಂಡ್ವಿಚ್ ಮಿಲ್ಕ್ ಶೇಕ್ಸ್ ಪಾಪ ನಾಚಿಗೆ ಮಂಚೂರಿ ಹೋಗ್ತಾರೆ ಪೃಥ್ವಿ ಎಸ್ ನಾನು ಮಾತು ಇಡ್ಲಿ ದೋಸೆ ವಡ ಈ ಪಿರಬ వచ్చి ಬೂರ ಅಲ್ಪ ಪಲಾವ್ ಎಸ್ ಆಗುತ್ತೆ ಎಸ್ ಬಲಿ ಎಸ್ ನಮ್ಮ ಹೋಟೆಲ್ ಬುಧರ್ ಬಗ್ಗೆ ದಾದ ಮಾತು ತಿಂಡಿ ಇನ್ನೂ ಬಂದಡ ಶ್ವೇತಾ ಹೋಟೆಲ್ ಶ್ವೇತಾ ಹೋಟೆಲ್ ದಾದ ಮಾತು ಇಡ್ಲಿ ಪಲಾವ್ ದೋಸೆ ಸೆಟ್ ದೋಸೆ ಮಕ್ಕ ವಾಕ ವಾಕ ಎಸ್ ನಮ್ಮ ಹೋಟೆಲ್ ಬುಧರ್ ಬಗ್ಗೆ ದಾದ ಮಾತು ತಿಂಡಿ ಭಗವತಿ ಹೋಟೆಲ್ ಪಲಾವ್ ಪೂರಿ ಪೋಡಿ ಪರೋಟ ಪಾವ್ ಭಾಜಿ ಅಪ್ಪ ಪಿಜ್ಜಾ ತುಪ್ಪ ದೋಸೆ ತರಕಾರಿ ದೋಸೆ ಕಲ್ತಪ್ಪ ಊಟಪ್ಪ ನೆಯ್ಯಪ್ಪ ಕಲ್ತಪ್ಪ ಪಚ್ಚ ಒಂದೇ ಬರಡದಾಟಿ ಎಸ್ ಪ್ರಣಮ್ಯ ನಮ್ಮ ಹೋಟೆಲ್ ಉದರದಾಟಿ ಪ್ರಣಮ್ಯ ಹೋಟೆಲ್ ದಾದ ಮಾತುಂಟು ಮೋಮೋಸ್ ಪಾನಿಪುರಿ ಮಿಲ್ಕ್ ಶೇಕ್ ಬಿರಿಯಾನಿ ಆತೆ 4 ದಿನ ಒಟ್ಟು ಬಂದವನ್ ಕೊಡ ಎಸ್ ನಮ್ಮ ಹೋಟೆಲ್ ಹೋದರೆ
ನೀರಿನ ಹೋಟೆಲ್ ದಾದ ಮಾತುಂಡು ಇಡ್ಲಿ ದೋಸೆ ಅಂಬಡ ಬಟಾಟೆ ಅಂಬಡ ಅಂಬಡೆ ಅವೇನೆ ಬಟಾಟೆ ಅಂತ ಬಟಾಟೆ ಅಂಬಡೆ ಎಸ್ 5 ಸ್ಟಾರ್ ಹೋಟೆಲ್ ಇಡ್ಲಿ ದೋಸೆ ವಡೆ ಚಟ್ನಿ ವಡೆ ಪಾವ್ ಭಾಜಿ ಪಿಜ್ಜಾ ಬರ್ಗರ್ ಚಿಪ್ಸ್ ಲೇಸ್ ಯಾವ ಚಿಪ್ಸ್ ಲೇಸ್ ಅವ ಅಂಗಡಿ ದಿಕ್ಕು ಎಸ್ ಯಾರು ಪಾಪ ಒಂದು ತೀರ ಒಂಚೂರು ಇದು ಬರ್ಕೈ ಶ್ರೀದೇವಿ హలో ದೋಸೆ ಇಡ್ಲಿ ఏముడు ట్విస్ట్ ఉండు ఆ ట్విస్ట్ దాదాపు మనం పెడతాం బైక్ బోర్డు నంచిన వస్తుంది కనుక సో ఎన్నగా ఇట్టుండు ఎల్లుండే సో ఇతనికిలే మాత్రం నేను ఎల్లుండే కొరపే అవన్నీ నీకు బాయిదలో ఇది ఇస్తే దాదా అటమంట అవన్నీ పట్టం పోయాడు అంట ಎಸ್ ಮಾತಾಡಲ್ಲ ದಿಕ್ಕನದೆ ಗೋಲ್ಪಾಡ ಶುರು ಮಾಡ್ಬಿಡಿ ಈ ಮೇಟ್ ಎಸ್ ಇರ್ಬಲಿ ಎಸ್ ನಡುವ್ರ ದೇಶ ನೋಡ್ಬೇಕು ಎದುರುಬಳಿ ಎಸ್ ಈರೇ ನಡುವ್ರು ಎಸ್ ಪ್ರಣಾಮ್ಯ ತೀ ಕಾಣೋಲ್ಲ ಇಲ್ಲಿ ಎಸ್ ನಮ್ಮ ಹೋಟೆಲ್ದ ಬುದಾರು ಸೈಡ್ ದೀಪಲ ಕೈ ಚಿಮೆಟ್ಲಿ ಇವರು ಎಸ್ ನಮ್ಮ ಹೋಟೆಲ್ದ ಬುದಾರು ಆ ಪ್ರಣಾಮ್ಯ ಹೋಟೆಲ್ ದಾಟ ಮಾತಾಡಿ ಮೋಮೋಸ್ ಆಯ್ ಹೋಯ್ హలో ದೋಸೆ ದೋಸೆ ಮಸಾಲೆ ದೋಸೆ ಮಸಾಲೆ ದೋಸೆ ಪಾವ್ ಪಾವ್ ಭಾಜಿ ಸಾರಿ ಬಿಸಿ ಹೋಗ್ತದೆ ಇಡ್ಲಿ ಹೋಟೆಲಾ ದಾದಾಗೆ ದೋಸೆ ಇಡ್ಲಿ ಸಾಂಬಾರ್ ಚಟ್ನಿ ಪಾವ್ ಭಾಜಿ ಆಯ್ತು ಎಸ್ ಬಲಿ ಇಡ್ಲಿ ಒಳ್ಳೆ ಸಾಂಬಾರ್ ಅಪ್ಪರು ಜಾಂಕ್ ಜಿಂಕಾದ ಜಿಲ್ಕೋಡು ಎಸ್ ದೋಸೆ ಎಸ್ ಬಲಿ ಎಸ್ ಬಲಿ ನಾನು ಯಾಕಂದ್ರೆ ರೆಡಿ ಆಗ್ತೀವಿ ತಿಂದು ಜರದ ಎದುರುಳಿ ನಮ್ಮ ಹೊಟ್ಟೆಯಿಂದ ಬುದಾರು ಭಗವತಿ ಹೋಟೆಲ್ ಎಸ್ ದಾದ ಮೊದಲು ಪಲಾವ್ ಪಲಾವ್ ಪೂರಿ ಯಾಕಂದ್ರೆ ಸ್ವೀಟ್ ಬಂತೀರಿ ಎಸ್ ಪಲಾವ್ ಪೂರಿ ಪಲಾವ್ ಪಾವ್ ಭಾಜಿ ಅಂಬರ್ ನಿಂಗೆ ಯಾರನ್ರಿ అయ్యో ఎదురుగా నింగు వచ్చి ఆకే క్లియర్ బలి ಶ್ರೀದೇವಿ ಎಸ್ ಬಲಿ ದೋಸೆ ಇಡ್ಲಿ ಬಾಬಾರಿ ನೆಂಬರು ಎಸ್ ಬಲಿ ನೀರು ಬಗ್ಗೆ ಎಸ್ ಬಲಿ ಎಸ್ ಬಲಿ ನಮ್ಮ ಹೋಟೆಲ್ ಹೋದರು ಹೋಟೆಲ್ ಕಾಯಿ ಮಟ್ಟುಂಡು ಪೂರಿ ದೋಸೆ ಮಸಾಲೆ ದೋಸೆ ಮಸಾಲೆ ದೋಸೆ ಪೂರಿ ಎಷ್ಟು ಸಲ ಪೂರಿ ಮಾಡ್ತಾರೆ ಉಪ್ಪಿಟ್ಟು ಅವಲಕ್ಕಿ ಅವಲಕ್ಕಿ ಪಾವ್ ಭಾಜಿ ಪಿಜ್ಜಾ ಬರ್ಗರ್ ಬೊಗ್ಗರು ಮಿಲ್ಕ್ ಶೇಕ್
ಎಲ್ಲದ ಸೇರು ಬಾಕಿ ಹೇಳಿದ್ದೀರಿ ಏನು ನಾನು ಮಾತೇನೆ ಎಸ್ ಅಮ್ಮ ಎಸ್ ನೆಟ್ ಏರ್ ಕರೆಕ್ಟ್ ಅದು ಒಂಚೂರು ಜಾಸ್ತಿ ಬಂದಿರ ಏರು ಲಾಸ್ಟ್ ಏರು ಬರಲಿ ಏರು ವೈಷ್ಣವಿಯ ಎಸ್ ಕರೆಕ್ಟಾ ಮೇರೆನಾ ಎಸ್ ವೈಷ್ಣವಿ ಚೂರು ಇದು ಬರ್ಗ ಎಸ್ ಮರೆಗೆ ನಾವು ಬರೋಲ್ಲ ಅದು ಎಸ್ ವೈಷ್ಣವಿಗೆ ಅವರು ಜೋರ ನೆಂಚಿನ ದಾಟಿನ ಕೊಟ್ಟಿದ್ದಾರೆ ಸೊಂಚಿನ ಏನು ಮಿತ್ತ ಚೌಡಿ ಬತ್ತಿನ ನೆಂಚಿನ ಪ್ರತಿಯೊಬ್ಬರಲ್ಲೂ ವಿನ್ನರೆ ದಾಗಿಂದ ಬಂಡ ಅವ್ರು ತಿತ್ತ ಇತ್ತು ನೆಂಚಿನ ಎದೋ ಬೇಜಾಡ ಮೋನೆ ಅಂತ ತಿಳಿಪಾರು ಹೇಗೋಸ್ಕರ ಮಿತ್ತ ಚೌಡಿ ಬತ್ತಿನ ನೆಂಚಿನ ಪ್ರತಿಯೊಬ್ಬರಲ್ಲೂ ರೋಜ್ ಜೋರ ನೆಂಚಿನ ದಾಟಿನ ಕೊಟ್ಟಿದ್ದಾರೆ ಎಸ್ ಓಕೆ ವೈಷ್ಣವಿಗೆ ಬರೆದು ಬಾಕಿದಾಗಲಿ ಮಿತ್ತ ಚೌಡಿನ ಬರೆದು ಬರೋದು ಸೊ ವೈಷ್ಣವಿಗೆ ನಮ್ಮ ಕೊರಿಯನ ದಯಮಂತು ಮದುವೆ ಅಮ್ಮ ಹೊರಗೆ ಮಿತ್ತ ಚೌಡಿ ಬರ್ಕ ಪಪ್ಪ ಪಪ್ಪ ಅಮ್ಮ ಬರ್ತೀರಿ ಪಪ್ಪ ಅಮ್ಮ ಬರ್ತೀರಿ ಪಪ್ಪ ಮೂರು ದಾಲ ತಾಗುದು ದಾದಯ್ಯ ಏರ್ನ ಅಮ್ಮಲ್ಲ ಸೇರ್ಸಲ್ಲ ಅಮ್ಮಲ್ಲ ಮೇರೆಲ್ಲ ಸೇರ್ಸಲ್ಲ ಡ್ಯಾನ್ಸ್ ಉಂಡತ್ತೆ ಅಮ್ಮ ಏರೇ ನಿಕ್ಲೇ ರಾಜ್ಯಕ್ಕ ಕ್ಯಾಮರಾ ಬೋರ್ಡ್ आप ಬಾಲೆನ ಮುಸುಂಟು ತುಲೆಗೆ ಬಾಲೆ ಆಂಟಿ ಮಾಮಿ ಯಾವ ಡುಮ್ಮದ ಮದಿ ಮಾಲ್ ನಕ್ಕಲ್ 2 ಜನ ನಾನು ನೆಕ್ಸ್ಟ್ ದ ಒಂದು ಟೈಮ್ ಇತ್ತು ನಾನು ನೆಕ್ಸ್ಟ್ ವರ್ಷ ನಿಕಲ್ ನಾನು ಆತ ಬಕ್ಕ ಮಲ್ಲ ನಾಯಿ ಲಾಸ್ಟ್ ಬೇಗ ನೆಕ್ಸ್ಟ್ ವರ್ಷ ನಿನ್ನ ನೆಕ್ಸ್ಟ್ ವರ್ಷ ಮಲ್ಲ ನೆಕ್ಸ್ಟ್ ಎಂಕಲ್ ಪುರ ಲೇಟ್ ಆಪು ನಿಕ್ಲೇನ್ ಪುರ ಮದುವೆ ಮಂತ್ ಕಡ ಪುರ್ದು ಎಂಕಲ್ ಆಪು ಅದೇ ಆಂಟಿ ಅಕ್ಲೇಂಪುರ ಮದಿಮೆ ಅಂತ ಕಡಪುರದು ಬೊಕ್ಕ ನಮ್ಮ ಮದಿಮೆ ಅಕ್ಕ ಅದೇ ಗುರ್ತೊಂಡೆ ಸಂದೇಶ್ ಕುಟೆಪದವು ಮೇರೆ ಒಂಜಿ ಭಜನಾ ತಂಡೋಡು ಬತ್ತದು ಒಂದೆರಡ ಅದ್ಭುತವಾಯಿನ ಒಂಜಿ ಭಜನೆ ಮಲ್ಪುನ ಭಜನಾ ಪಟ್ಟು ಒಂಜಿ ವೇದಿಕೆಡು ನಾಟಕದ ಒಂಜಿ ತಂಡೋಡು ಬತ್ತದು ಒಂದೆರಡ ಪ್ರೇಕ್ಷಕರೇನು ಬೇತನೆ ಒಂಜಿ ಲೋಕಗು ಕುಣಪುಣಂಚಿನ ಸಾಮರ್ಥ್ಯ ಎತ್ತಿನಂಚಿನ ಒಂಜಿ ಅದ್ಭುತ ಪ್ರತಿಭೆ ಅಂಚನೆ ಆ ನಾಟಕನು ರಚನೆ ಮಲ್ಪುಣಂಚಿನ ಆ ತಾಕತ್ತಲ ಅರಡ ಉಂಡು ಉತ್ಸಾಹಿ ತಂಡ ಪ್ರತಿ ವರ್ಷ ನಡಪುಣಂಚಿನ ಮುಲ್ಪ ಕುಪ್ಪೆಪದದ ಜಾತ್ರಾ ಮಹೋತ್ಸವಗೂ ಪ್ರತಿ ವರ್ಷಲ ನಾಟಕನು ರಚನೆ ಮಲ್ತದು ಒಂಜಿ ಅದ್ಭುತವಾಯಿನ ಪ್ರತಿಭೆ ಪಂಡ್ರಲ ತಪ್ಪ ಒಂದು ಅಂಚಿನ ಸಂದೇಶ್ ಕುಪ್ಪೆಪದವು ಎಂಕಲ್ನ ಈ ಮದರಂಗಿದ ಲೇಸನ್ ಬರ್ತದೆ ಎಂಕಲ್ನ ಈ ಮದರಂಗಿದ ಲೇಸನ್ ಪೊರ್ಲು ಮಲ್ತು ಕೊಡ್ತೇವೆ ಅರೆಗೆ ಈ ಸಂದರ್ಭಡು ಎಂಕಲ್ನ ಸಂಸಾರದ ಪರವಾದ ಅನಂತ ಧನ್ಯವಾದಗಳನ್ನು ಪಣ್ಪುಣೆತ ಒಟ್ಟುಗು ನಮ್ಮ ನಮ್ಮಿನ ಅಪ್ಪ ಪೊಳಲಿ ರಾಜರಾಜೇಶ್ವರಿ ಅಮ್ಮ ಅಂಜನೆ ಎಂಕಲ್ನ ಪ್ರೀತಿದ ದೇವರು ಶ್ರೀ ದುರ್ಗೇಶ್ವರಮ್ಮನ ಆಶೀರ್ವಾದ ಏಪಲ ಆರ್ನಮಿತ್ತು ಉಪ್ಪಡೆ
ನನ್ನಲ್ಲ ಆರು ಕಲಾ ಸೇವೆಯನ್ನು ಮಲ್ಪಣಂಚಿನ ಆ ಯೋಗ ಭಾಗ್ಯನು ಸಾಂಬ ಸದಾಶಿವ ದೇವಿರ್ಲ ಮಹಾಲಿಂಗೇಶ್ವರ ದೇವಿರ್ಲ ಅರೆಗೆ ಅನುಗ್ರಹ ಮಲ್ಪಡ ಪಂಪಣೆತ್ತ ಒಟ್ಟುಗು ಅರೆಗೆ ಈ ಸಂದರ್ಭಡು ಧನ್ಯವಾದಗಳನ್ನು ಕೊರ್ಪಣೆತ್ತ ಒಟ್ಟುಗು ಎಂಕಲ್ನ ಫ್ಯಾಮಿಲಿದ ಹೊರವಾದ ಅರೆಗೊಂಜಿ ಶಾಲಲ್ನ ಸ್ಮರಣಿಕೆಲ್ಲ ಎಂಕಲ್ನ ಹಿರಿಯಕ್ಕಳು ಬತ್ತದು ಅರೆಗೆ ಪಾಡ್ದು ಒಂಜಾರನೆ ಸತ್ಕರಿಸ ಹೊಡ್ಪಂಡದು ಭಿನ್ನಯ ಮಲ್ಪಂಡ ಸಂದೇಶರ ಈರು ಮಲ್ಪುಣಂಚಿನ ಕದ್ಯೋಡು ಅಪ್ಪೆ ಸರಸ್ವತಿನ ಆಶೀರ್ವಾದ ಇರಗೆ ಏಪಲಪಾಡು ನಮ್ಮ ಊರ ತಂದೆ ಪರ ಊರಿಗೂ పోతల ಅತ್ತೆ ಇದೇ ಊರಿಗೂ పోతల ಒಂಜಿ ಪ್ರದರ್ಶನ ಕೊರ್ಪಣಂಚಿನ ಯೋಗ ಭಾಗ್ಯನು ಅನುಗ್ರಹ ಮಲ್ಪಡ ಪಂಡದು ಈ ಸಂದರ್ಭ ಪಂಡೊಂದು ಇರಗೆ ಅನಂತ ಧನ್ಯವಾದಗಳು ಪಂಡೊಂದು ಬಾರಿ ಬುರ್ಲುಡು ಇರ್ನಂಜಿ ಮದರಿಂಗಿದಲ್ಲಿ ಏಸು ನಡುತ್ತುన్నాను ఏంటి బుడతడు ఇన్న అమ్మకు భారీ ఖుషి తన మగల మదరింగి భారీ బుర్లుడు అవును నన్ను అమ్మ తన జోక్లిని ఎల్లెడత మల్ల మల్పేర భారీ బంగದ ವಿಷಯ ಇನಿ ಮಲ್ಲೈನಂಚಿನ ಮಗಲೇ ಮದಿಮೆ ಪನ್ಪುನಂಚಿನ ಒಂಜಿ ಅದ್ಭುತವೈನಂಚಿನ ಪಜ್ಜೆ ಕಾರಣದಿ ಒಂದಲ್ಲೇ ಅಮ್ಮ ಇರ್ನ ಮನಸ್ಸು ಇಂಗೆ ಏತು ಬೇಜಾರು ನಮ್ದು ಗೊತ್ತು ಅಂಡ್ ಇನ್ನಿತ ದಿನ ಇರು ಭಾರಿ ಖುಷಿ ತುಳು ಒಂಜಿ ಅಪ್ಪೆ ಪಕ್ಕ ಮಗನ ಸಂಬಂಧ ಭಾರಿ ಅಮೂಲ್ಯವೈನಂಚಿನ ಸಂಬಂಧ ನನ್ನೊಟ್ಟುಗಿತ್ತಿನ ಹೆಂಚಿನ ಮಗನೇ ನನ್ನೊಟ್ಟಿಗೂ ಏಪಗ್ಲ ಪಾತ್ರೊಂದಿತ್ತಿನ ಹೆಂಚಿನ ಮಗನೇ ಇನ್ನು ನಮ್ಮ ಇಲ್ಲ ಗುರುತು ದೂರ ಪೋಂದುಲಲ್ಲ ಪನ್ಪುನಂಚಿನ ಒಂಜಿ ಬೇಜಾರು ಇನ್ನು ಮೋನಿಟ್ಟು ತೋಜ ಮೊದಲ ಹೆಂಚನೆ ತನ್ನೊಟ್ಟುಗಿತ್ತಿನ ಹೆಂಚಿನ ಬಲ್ಪು ತನ್ನ ಇಲ್ಲದ ಬುಲ್ಪು ನನ್ನೊಂಜಿಲ್ಲಾಗ ಹೋದು ಬಲ್ಪ ಒಂದು ಪನ್ಪುನಂಚಿನ ಖುಷಿಲ ಇನ್ನು ಮನಸ್ಸುದಲ್ಲ ಇಪ್ಪು ನಮ್ಮ ಇರ್ನ ಮನಸ್ಸುದಲ್ಲ ಆಯ್ತ ಖುಷಿ ಏಪೋಗ್ಲಿ ಹೆಂಚನೆ ಎಪ್ಪಡಿ ಸೊ ಹೆಂಚನೆ ಮದಿಮಲ್ನ ಪಪ್ಪು లేరు ధనుష్ అన్న లేరు నిగలిగల సార టెన్షన్ ఉప్పు అంటే ఇదే టెన్షన్ ఇత్తన అండల ఇని బత్తి నించిన మాత బిన్నెరేడల తెలుతోంದು ಪಾತ್ರದುಲ್ಲ ನಿಕಲ ಮೋನಿಡಿ ani ನಿಮಗೆ ತೆಲಿಕೆನದು ಒಂದಿದೆ ಆ ತೆಲಿಕೆ ಏಪುಗ್ಲಿ ಎಂಚಿನೆ ಪಡು ಸಂಚನೆ ಡಿಂಪಲ್ ಈರ್ನನ ಮದಿಮೆ ಪನ್ಪುನಂಚಿನ ಒಂಜಿ ಅದ್ಭುತವೈನಂಚಿನ ಪಜ್ಜೆ ಕಾಂಡಿದೆ ಒಂದುಲ್ಲ ಇರಕ ದೇವರೆಟ್ಟೆ ಅನ್ಕೊಡು ಮದಿಮೆ ಬೊಕ್ಕದ ಜೀವನ ನನಾತ್ ಪೊರ್ಲಾಣಿಗೆ ಪನ್ಪುನಂಚಿನ ಪಾತ್ರಗಳು ಬರಡು ದೈವ ದೇವರನ ಆಶೀರ್ವಾದ ಇನ್ನ ಮಿತಿ ಯಾಪಲು ಕೊಡು ಯಾನ ಮುಂದೆ ಬತ್ತಿನಂಚಿನ ನಮ್ಮೂರು ದಪ್ಪೆ ಕಲಾಮಾತಿ ಕುಪ್ಪೆ ಪದೌದ ಶ್ರೀ ದುರ್ಗೇಶ್ವರಪ್ಪನ ಆಶೀರ್ವಾದ ಇನ್ನ ಮಿತಿ ಯಾಪಲು ಕೊಡು ಪುರದ ಸೀಮೆ ನೆಲೆನಂಚಿನ ಅಪ್ಪೆ ರಾಜರಾಜೇಶ್ವರಪ್ಪನ ಆಶೀರ್ವಾದ ಇನ್ನ ಮಿತಿ ಯಾಪಲು ಕೊಡು ಕಟೀಲ್ ದಪ್ಪೆ ಉಲ್ಲಾಲ್ತಿ ಶ್ರೀ ದುರ್ಗಪರಮೇಶ್ವರಪ್ಪನ ಆಶೀರ್ವಾದ ಇನ್ನ ಮಿತಿ ಯಾಪಲು ಕೊಡು ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕ ಶ್ರೀ ಸಾಂಬ ಸದಾಶಿವ ದೇವರನ ಆಶೀರ್ವಾದ ಇನ್ನ ಮಿತಿ ಯಾಪಲು ಕೊಡು ಅಂಜನೆ ನಮ್ಮ ಇಲ್ಲದ ಅಪ್ಪೆ ಮಂತ್ರ ದೇವತೆ ಅಪ್ಪನ ಆಶೀರ್ವಾದ ಇನ್ನ ಮಿತಿ ಯಾಪಲು ಕೊಡು ಮೂಡಾಯಿ ಪಟ್ಟಾಯಿ ತೆನ್ಕಾಯಿ ಬಡಕಾಯಿ ನೆಂಚಿನ ಪ್ರತಿ ಒಂಜಿ ದೈವದ ಆಶೀರ್ವಾದ ಇನ್ನ ಮಿತಿ ಯಾಪಲು ಪಡೋದು ಬಂದು ಈ ಲೇಸನ ಮುಗಿತಂದ್ರೆ ಸೊ ಲೇಸನ ಮುಗಿಪೋಡು ತುಂಬು ಅಕೇನಿಗಾದ ಬೈದ ನೆಂಚಿನ ಮಾತ ಬಿನ್ನೆಲ್ಲ ಮದಿಮಾಲೆಗೆ ವಿಶ್ ಮಲ್ತದೆ ಒನಸ್ಸು ಮಲ್ತದೆ ಸೀದಾ ಬೋಪನತ್ತು ಕೊಡೋರ ಒನದಲ್ಲೇ ಸೊ ಡಿಜೆ ಆಪರೇಟರ್ ಡಿಜೆ ಪ್ಲೇ ಮಲ್ಪೇರು ನಮ್ಮ ಡ್ಯಾನ್ಸ್ Jenny.
ಮಕ್ಳು ಬರುಡ್ಸ